ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಇನ್ನು ಕಾಂಟಿನಿ ಬ್ಲಾಗ್ ಶುರು ಮಲ್ತೊಂದಿರ್ಲೆ ಇತ್ತೆ ಗುಳ್ಳಿನೊಂದು ಇಪ್ಪರೆ ರೋಡ್ ಪೋನಾಗ ವಿಡಿಯೋ ಮಲ್ತೊಂದಿರ್ಲೆ ಪಂದು ನಿಂಕ್ ಅಮ್ಮನ ಇಲ್ಲಾಗಿ ಪೂರುಂಡು ಅಂಚ ಪಿದಡ್ದಿನಿ ನಾನು ಕಾಂಡನಿ ಬೊಕ್ಕ ಚೂರು ಬೇತೆಲ್ಲ ಕೆಲಸ ಉಂಡು ಅವು ಅದು ಬೊಕ್ಕ ಬೈಯಾಗ ಇಲ್ಲಾಗಿ ಪೋಪಿನಿ ಬಂದು ಅಂಚೈತೆ ನಡ್ತುಂಡು ಪೋಂದುಲ್ಲೆ ನಡ್ತುಂಡು ಪೋನ ಮಸ್ತ್ ಸಾಕ ಒಂದುಂಡು ಮಿತ್ತು ಪೋನಾಗ ಬೊಕ್ಕ ನಿಗಲಿಗೆ ನೆಟ್ಟದ ಒಂಚೂರು ಬ್ಯೂಲ ತೋಜಾಗ ಪಂದೇನು ನಡ್ತುಂಡು ಪೋಂದುಲ್ಲೆ ಕಲಿಗೆ ರೋಡ್ ಉಂಡು ಇಲ್ಲ ಮುಟ್ಟ ಹಣ್ಣ ಒಂಚೂರು ಕಾಡುಂಡು ಚಾಯ್ತೆ ಪೋಪಿನ ಜಾಗೆ ಬರೋಂದುಂಡು ಬೊಕ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ ನಾಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಯಾನೇನಿ ಕಾಂಡ ಬ್ರೇಕ್ಫಾಸ್ಟಿಗೆ ಕಪ್ಪ ರೊಟ್ಟಿ ಮಲ್ದಿದ್ದೆ ಆಯ್ತಾ ಒಟ್ಟಿಗೂ ಕಾಂಬಿನೇಷನ್ ಆದ ಮರವಾಯ್ದ ಗಸಿ ಮಲ್ದೆ ಅವನ ಎಂಚ ಮಲ್ದೆ ಬಂದು ತೂವೊಂದು ಬಲೆ ಫಸ್ಟಿಗೆ ಏನು ಮರವಾಯಿ ನೆಕ್ ಕೊಯ್ಯೆಲ್ಲ ಪನ್ಪೆರು ನಿನ್ನ ಪೂರ ಕ್ಲೀನ್ ಮಲ್ತುದೀತೆ ಒಂದು ಕ್ಲೀನ್ ಮಲ್ಪು ನೆಂಚೆಲ್ಲ ಮಲ್ತು ತೋಜದೇನೆ ತೂತು ಜರಂದ ವೀಡಿಯೋ ತುಲೆ ಮರವಾಯಿ ಸುಕ್ಕದ ವೀಡಿಯೋ ಪೂರ ಉಂಡು ಚೆನ್ನ ನೆಕ್ಕಿತ್ತೆ ಮಸಾಲ ರೆಡಿ ಮಲ್ಪೆ ಒಂಜಿ ಗಡಿ ತಾರಾಯಿ ಪಾಡ್ದೆ ಮಂಜುಲು ಖಾರಕ್ಕೆ ಬುಡಿತಿದ್ದ ಮುಂಚಿ ಓಮ ಜೀರಿಗೆ ಸಾಸೆ ಮಿಚ್ಚುರು ಮೆತ್ತೆ ಧನಿಯಾ ಬಕ್ಕ ಬೆಳ್ಳುಳ್ಳಿ ಪಾಡ್ದು ಸಣ್ಣ ಗ್ರೈಂಡ್ ಮಲ್ತದಕ್ಕಿತ್ತು ನೋಡು ನೀನು ಮಸಾಲದೆಲ್ಲ ಜಾಸ್ತಿ ಬೋರ್ಡ್ ತಂದಿತ್ತು ಬೊಕ್ಕ ಒಂಜಿ ನೀರುಳ್ಳಿಲ್ಲ ಪುಳಿಗೆ ಟೊಮೆಟೊನೇ ಪಾಡುವೆ ನೆಕ್ ಪುಳಿ ಜಾಸ್ತಿ ಬೋರ್ಡ್ ಬಂದಿಚ್ಚಿ ಅದು ಟೊಮೆಟೊದ ಪುಳಿಯೇ ಉಂಡು ಚಿನ್ನ ಮಸಾಲ ಗ್ರೈಂಡ್ ಮಲ್ತದ್ಲ ದೀತೆ ಗ್ಯಾಸ್ ಇಡು ತೋಪು ದೀತೆ ಈಗ ಎಣ್ಣೆ ಪಾಡ್ದು ದೀತೆ ಇತ್ತು ಎಣ್ಣೆ ಬೆಚ್ಚನೆ ಕೂಡಲೇ ನಿಕ್ ಒಗ್ಗರಣೆಗೆ ಸಾಸಿವೆ ಪಾಡಂದೆ ಸಾಸಿವೆ ಪುಡ ಇವಾಗ ನೀರುಳ್ಳಿ ಪಾಡ್ವೇನು ಮೀಡಿಯಮ್ ಸೈಜ್ದ ಒಂಜಿ ನೀರುಳ್ಳಿಗೆ ತಂದೆ ಈರುಳ್ಳಿ ಚೂರು ಫ್ರೈ ಮಾಡ್ಕೊಡು ಮರವಾಯಿ ಗಸಿ ಈ ಮರವಾಯಿ ಅಂತ ಜಾಸ್ತಿಯೇ ಉಂಡು ಮರವಾಯಿ ಗಸಿ ಮಲ್ಪುಂಡು ಒಂಜಿ 10 ಮರವಾಯಿ ಇತ್ತಂಡಲೇ ಆಯ್ತು ಕಮ್ಮೆನೆ ಎಡ್ಡೆ ಬರ್ಪುಂಡು ಜಾಸ್ತಿ ಬೋರ್ಡ್ ಬಂದ್ಲ ಇಜ್ಜಿ ಟೊಮೆಟೊ ಪಾಡ್ವೆ ಟೊಮೆಟೊ ಪೂರ ಇಷ್ಟೇ ಇಜ್ಜಿಂದ ಚೂರು ಪುಳಿತ ನೀರು ಪಾಡುಲಿ ಟೊಮೆಟೊ ಪಾಡೋಡು ಬಂದಿಚ್ಚಿ ಟೊಮೆಟೊ ನೀರುಳ್ಳಿ ಬೇಯೊಂದು ಬತ್ತಂಡು ತೆನ್ ಕಡಿದೀತಿನ ಅರೆಪುನ್ ಪಾಡ್ವೆನಿಕ್ ಮಸಾಲ ಏನ ಕಡಿದೀತೆ ಅವೆನ್ನಿಕ್ ಪಾಡೊಂದುಲ್ಲೆ ಏನು ಮರವಾಯಿ ಗಸಿ ಮಲ್ತೊಂದುಲ್ಲೆ ಅಂಚತಿ ಜಾಸ್ತಿ ನೀರು ಪಾಡುಚ್ಚಿನಿಕ್ ಒಂತೆನೆ ನೀರು ಪಾಡ್ದು ಒಂದು ಹದ ಮಲ್ತಿಗೆತ್ತನ್ವೆ ಈ ಅದೋಗಿ ಮಲ್ತದ್ಗೆ ತಂದೆ ರುಚಿಗೆ ಪೊಡನ್ನು ಉಪ್ಪುಲ ಪಾಡೊಂಡೆ ಸರಿ ಅರೆಪು ಕೊದ್ದಿಯೊಂದುಂಡು ಅರೆಪು ಕೊದ್ದಿದಾಯಿ ಬೊಕ್ಕ ಮರವಾಯಿ ಪಾಡೋಡು ನಿಕ್ ಮತ್ತೆ ಕ್ಲೀನ್ ಮಲ್ತದೀತಿನ ಮರವಾಯಿ ನಿಕ್ ಪಾಡೊಂದುಲ್ಲೇನು ಪೂರ ಮರವಾಯಿ ಪಾಡ್ಗೆ ತಂದೆ ಸರಿ ಮಿಕ್ಸ್ ಮಲ್ಪೊಡು ಸರಿ ಮಿಕ್ಸ್ ಮಾಡ್ತೆ ಬೊಕ್ಕ ಅಂತ ಸ್ಲೋ ಗ್ಯಾಸ್ ಇಡೋನೇನು ಬೇಯ್ಪಾತಿಗೆ ನೋಡು ಇಂದೆಡ್ ಜಾಸ್ತಿ ತಿಂಡ್ರೆ ತಿಕ್ಕು ಚಂಡ ನೆತ್ತ ಕಮ್ಮೆನ ಮಸ್ತ್ ಎಡ್ಡೆ ಆಪುಂಡು ಕೈಪುರು ಚೀ ಆಪುಂಡು
ಮರವಾಯಿಗಸಿ ರೆಡಿ ಆಯ್ತು ನಿನ್ನ ಬೆಚ್ಚ ಬೆಚ್ಚ ಕಪ್ಪ ರೊಟ್ಟಿಲ ರೆಡಿ ಆತನ ಕಪ್ಪ ರೊಟ್ಟಿ ಬೊಕ್ಕ ಮರವಾಯಿಗಸಿ ತೊಟ್ಟುಗು ಭಾರಿ ಎಟ್ಟೆ ಹಾಕೊಂಡು ತಿನ್ರಿಗ ಫಸ್ಟ್ ಕಪ್ಪ ರೊಟ್ಟಿ ಬೊಕ್ಕ ಮರವಾಯಿಗಸಿ ತಿನ್ನೋನ್ವೇನ ರೋಡ್ ಅಂತ ಈ ಟೈಪ್ ಉಂಡು ಪಂಡ ಮಿತ್ ಅನ್ಪೋಡು ಅಂಚದಂಗೆ ಮಸ್ತ್ ಜಾಗೆ ಬರೋಂದಿತ್ತೇನೆ ಜಾಸ್ತಿ ಅಭ್ಯಾಸ ಇಜ್ಜಿ ಇತ್ತೆ ಅಂಚ ರೋಡ್ ನಡತದು ರೆಸಿಪಿ ತುಯರತ್ತೆ ನಿಂಕುಲು ರೆಸಿಪಿ ಇಷ್ಟ ಆದಿಪ್ಪುಂದೆನ್ನುವೆ ಇಷ್ಟ ಆದ್ರೆ ಒಂಚೂರು ಲೈಕ್ ಮಾಡ್ಲೆ ಬೊಕ್ಕ ಐತೆ ಪೋಪಿನಿ ಕಾರ್ಕಳ ಸಾಂತ್ ಮರಿವಿನಿ ಉಂಡು ಒಂಜಿ ವಾರದಾತು ಕೆಲವು ದಿನ ಉಂಡು ಜೈನಾಜಿ ದಿನ ನನಗೆ ಸರ್ ಕರೆಕ್ಟ್ ಗೊತ್ತಿಜಿ ಅಂಚನೆ ಎಲ್ಲೇ ಪೋರಿಗೆ ಬಂದು ಇನ್ನು ಅಮ್ಮಲ ಬರ್ಬೇರೆ ಜಡೆಗೆ ಪೋಂದುಲ್ಲೆ ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಾಡ್ಬೇನೆ ಮತ್ತೇನು ಬಸ್ಸಡು ಪೋಂದುಲ್ಲೆ ಇಲ್ಲಗ ಬಯ್ಯಗೆ ಹಿಂಗೆ ಬೊಕ್ಕ ಅಜ್ಜಿನ ಇಲ್ಲಾಗಲ ಪೋರೆಂಡು ಗಡಿ ಹಾರವಲು ಅಡೆಗೆ ಪೋರೆಲ್ಲ ಉಂಡು ಮತ್ತೆ ಅಮ್ಮಲ ಎಲ್ಲ ಪಿದಾಡ್ ನಿಂಕುಲು ಅಡೆಗೆ ಇಲ್ಲಾಗ ಪೋರೆ ತಂದು ಈ ತಿಂಕುಲು ಇಲ್ಲಾಗ ಬತ್ತ ಕಟ್ಟೆ ಸುತ್ತ ಗಿಡ ದೀತಲ್ ದೀಪ ಎನ್ನಿಕಲಿಗೆ ತೋಜವೆ ಗಿಡ ಪುರ ಎಂಚೊಂಡು ಬಂದು ಗುಂಡೆದ ಗುಲಾಬಿದ ಬೊಕ್ಕ ಎಲ್ಲ ಪುರ ಪೂ ಉಂಡು ಕೆಲವು ಹೆಂಗೆ ಕುದರ್ಲ ಗೊತ್ತು ಜೈತ ಬೇತೆ ಬೇತೆ ಕಲರ್ಡ್ ಶೋ ಪೂ ಉಂಡು ಪುರ ಗುಂಡೆಲ್ಲ ಬೇತೆ ಬೇತೆ ಕಲರ್ದ ಉಂಡು ಪುದೀನ ಗಿಡ ತೋಜ ಪುದೀನ ಗಿಡ ಮಸ್ತ್ ಕೊಡ್ಲುಂಡು ಇನ್ನು ಈ ಗಡಿಯಾರದ ಪುರ ರೆಡಿಯಾ ಒಂದುಂಡು ಅಟ್ಟಿಲಿಗೆ ಕೋರಿ ಮಲ್ಪರೆ ಅಮ್ಮ ಇಂಚಿಡು ದಿಕ್ಕಲ್ಲಿ ತೂ ಮಲ್ತೊಂದುಲ್ಲೆರು ಹಾಯ್ ಗುಡ್ ಮಾರ್ನಿಂಗ್ ಓಡೆ ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮಲ್ದಿತ್ತೇಚೆ ಅಂಚ ಇನಿ ಕಾಂಡೆ ವಿಡಿಯೋ ಕಂಟಿನ್ಯೂ ಮಲ್ಪೊಕ ಬಂದು ಇತ್ತೆ ಕಾಂಡೆ ವಿಡಿಯೋ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಇನಿ ಕರ್ಕಳ ಸಂತ್ ಮಾರಿಗ್ಲ ಪೋರುಂಡು ಎಂಕಲಿ ಅಂಚ ನನ್ನ ರೆಡಿ ಆವಡು ಮಧ್ಯಾಹ್ನ ಬಕ್ಕ ಹೋಗಿದ್ದು ಬಂದುಲ್ಲ ಜಾನೊಂಜಿ ಪಾಯಸದ ರೆಸಿಪಿ ಮಲ್ದೆ ಅವೆನ್ನ ತುಲೆ ಎಂಚ ಮಲ್ಪೊನು ಬಂದು ಒಂದು ಪಾಲಡ ಪಂದು ಪಾಯಸದ ಮಿಕ್ಸ್ ಒಂದು ಪಾಯಸದ ರೆಡಿ ಪ್ಯಾಕ್ ತಿಕ್ಕೊಂಡು ಬಂಡ ಪೇರಿಗೆ ಪಾಡ್ದು ಬೊಕ್ಕ ಒಂದು ಮಲ್ಪೊಂಡು ಮಾತ್ರ ಟೇಸ್ಟ್ ಅಂದಿತ್ತೆ ಮಸ್ತ್ ಸೂಪರ್ ಇಪ್ಪುಂಡು ಅವು ಎಂಚ ಪಂತರೆ ಅಂಚನೆ ಮಲ್ತುದ್ದುಲೆ ಎಟ್ಟೆ ಟೇಸ್ಟ್ ಇಪ್ಪುಂಡು ನೆಕ್ 1 ಲೀಟರ್ ಪೇರಿಗೆ ಒಂಜಿ 200 ಗ್ರಾಮ್ ದಾತ ನೀರು ಪಾಡೋಡ್ಗೆ ಅಂಚನೆ 1 ಲೀಟರ್ ಪೇರಿಗೆ ಅಂತ ನೀರು ಪಾಡೋನ್ವೆ ಒಂದು ಪೇರು ಸರಿ ಕುದ್ಯೋಡು ಅವು ಪಾಯಸ ಮಿಕ್ಸ್ ಎಂಚೊಂಡು ತೊಲೆತೆ ನೆಟ್ಟು ಡ್ರೈ ಫ್ರೂಟ್ಲ ಉಂಡು ಬೊಕ ಮಿಕ್ಸ್ಲ ಉಂಡು ಮತ್ತೆ ಪೇರು ಕೊದ್ದಿ ಬರೊಂದುಂಡು ಕುದಿ ಬರ್ಪಿನ ಪೇರಿಗೆ ಅವು ಮಿಕ್ಸನ್ ಪಾಡ್ರೆಗ್ ಶುಗರ್ದೆಲ್ಲ ಆ್ಯಡ್ ಮಲ್ಪರೆ ಹೆಚ್ಚು ಶುಗರ್ ಆಲ್ರೆಡಿ ಐಟ್ ಇಪ್ಪುಂಡು ಒಂದೇನು ಪಾಡೊಂದುಲ್ಲೇನು ಯಾನೊಂದು ಪಾಯಸ ಫಸ್ಟ್ ಟೈಮ್ ತಿನ್ನೊಂದುಲ್ಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಣೆ ಈಗ ಪಾಡ್ದೈ ಬೊಕ್ಕ ಇಂಚ ಮಿಕ್ಸ್ ಮಲ್ಪಲೆ ಬೊಕ್ಕ ಸ್ಲೋ ಗ್ಯಾಸ್ 30 ಮಿನಿಟ್ಸ್ ಬಂತೇರು ಒಂದಿನ ಕೊದ್ದಿಯೋಡು ಬಂದು 30 ಮಿನಿಟ್ಸ್ ಒಂಜಿ 20 to 25 ಮಿನಿಟ್ಸ್ ಒಂದು ಕೊದ್ದಿಯೋಡೆ ಬೇಯರ್ಚು ಟೈಮ್ ತಗೊಂಡು ಅಂಡ ಮಸ್ತ್ ಎಡ್ಡೆ ಆಪುಂಡು ತಿಕ್ಕ ಅದು ಭಾರಿ ರುಚಿ ಆಪುಂಡು ಇಂಚ ದಪ್ಪ ಒಂದು ಬತ್ತುಂಡು ಬೇಯ್ತದಾರ ನೆಕ್ ಪಾಡ್ರೆ ಚಿಪ್ ಪೇರ್ ಪಾಡ್ರೆ
ಬೊಕ್ಕ ಮಿಕ್ಸ್ ಪಾಡ್ರೆ ಎಡ್ ಬೊಕ್ಕ ಗೀ ಜಿಂಡ ಬಟರ್ ಪಾಡ್ಲೆ ಪಂತರಿ ಅನ್ನ ಒಂಜಿ ಸ್ಪೂನ್ ಗೀ ಪಾಡೊಂದುಲ್ಲೆ ನೆಯ್ ಪಾಡುವೆ ಅನ್ನಕ್ಕೆ ಇತ್ತೆ ಪಾಯಸ ರೆಡಿ. ಬೆಚ್ಚ ಬೆಚ್ಚ ಬೋಡಂದಾಂಡ ಇತ್ತೇನೆ ತಿನ್ನೋಲಿ ಚೂರು ಚಪ್ಪೆ ತಿನ್ನೋಡಂದಾಂಡ ಚೂರು ಪೊಡ್ತಿರ್ಬೇಕ ತಿನ್ಲೆ ಎಂಚಾನ್ ಪಂದೆಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಓಕೆ ಬಾಯ್.